ಮಾತ್ರೆಗೂ ಸೊಲ್ಮೆಲು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನ ಒಂದು ನಾಟಕ ಬಲೆ ಬುಲಿಪಾಲೆ ಎಸ್ಎಲ್ ನಾಳೆ ತಿನಿತಿ ಸಂಚಿಕೆ ನಿಕಲಿನ ಮಾತಿರಲ್ಲ ಮೋಕೆ ಹಿಡಿದುಕೊಂಡಲೆ ಬಂದಲೆ ಇವೊಂಜಿ ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ದಂದಾಡ ಬಲದಿಂಜಾದಿರು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ನಿಪ್ಪಾನ್ ಪೇಂಟ್ ಆಯ್ತಾ ಒಟ್ಟುಗೂ ರೋಹನ್ ಕಾರ್ಪೊರೇಷನ್ ಮರ್ಗಿಲ್ದ ಸಹಕಾರ ಉಂಡು KC ತುಪ್ಪ ಅಂಚನೆ BA ಪ್ಲೈವುಡ್ VK ಡೆವಲಪರ್ಸ್ ಅಂಚನೆ ಯಮುನಾ ಆಶಾ ಸಿಟಿ ಮಗಲ ಮಾತ ಸಾಕಾರ ನೆನಬರಿಕೆ ಮಲ್ತ ದಾಖಲೆಗಳು ಸೊಲ್ಮೇನ್ ಪನೊಂದು ಇನ್ನಿತ್ತೆ ಒಂಜಿ ಪಂತನು ಸೂರ್ಮಲ್ಪನ ಚಿತ್ತಿನ ಪೊರ್ತುರು ಅಭಿನಮಲ್ದಿನ ಕಲಾವಿದರಿಗೆ ತೀರ್ಪು ಕೊರ್ರೆ 2 ಜನ ತುಳುನಾಡದ ಪುಗಾರ್ತದ 2 ಸಾಧಕ ಕಲಾವಿದರು ಲೇರು ಮಾತಿರೆಗ್ಲ ಪೊಲ ಬಿತ್ತಿನ ಕಲ ಪೊಲ ಮಲ್ತಿನ ಬಹುಶಃ ಒಂಜಿ ರೀತಿ ತಪ್ಪವಾದನ ದೇಶ ವಿದೇಶಡು ತುಳು ಭಾಷೆದ ಬದುಕು ಪರಂಪರೆಯನ್ನು ನಾಟಕದ ಹೊರಟು ಕೊಡ್ತೀನಂಚಿತ್ತಿನ ರಂಗಭೂಮಿದ ಹೊರಟು ಕೊಡ್ತೀನಂಚಿತ್ತಿನ ಸಿನಿಮಾದ ಹೊರಟು ಕೊಡ್ತೀನಂಚಿತ್ತಿನ ಪುಗಾರ್ತದ 2 ಕಲಾವಿದರು ಕಲಾ ಸಂಗಮದ ಗುರುಕಾರ್ಲಂಚಿತ್ತಿನ ವಿಜಯಕುಮಾರ್ ಕೊಡಿಯಲ್ ಬೆಲ್ರಿ ಅಂಜನೆ 50 ವರ್ಮ ನಾಟಕಲ್ಲಿ ನಿತೋರ್ತು ಕೊರ್ದು ಇಡೀ ಲೋಕದ ತುಳುವೇರೇನು ಬಂಜಿ ಅರ್ಕಲ ಬೂರ್ಲೆಕ್ಕ ತೆಲ್ಪಾದಿನಂಚಿತ್ತಿನ ತೆಲಿಕೆದ ಬೊಳ್ಳಿ ಬನ್ನಂಚಿತ್ತಿನ ಬೀರ್ದಾಲಿನ ಅಭಿಮಾನಿನ ವಲ ಹಿಡಿದು ತೊಂದಿನಂಚಿತ್ತಿನ ಲಯನ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡು 2 ಜನ ನಿಕಲ ಮಾತಿನ ಪರವಾದು ಮೋಕೆಡು ಎದುಕೊನೊಂದುಲ್ಲೆ ಒಂದಲೈತೆ ಕಲಕ ಜಪರವಿಲ್ಲರು ರಂಗಸ್ಪರ್ಶ ಕಲಾವಿದರು ಸಂಗತಿ ದಾದ ಅಂದಬಂಡು ಒಂಜಿ ಪಾತ್ರೆ ಉಂಡು ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸುತಾಲಯ ಬಂದು ಒಂಜಿ ಪೊಣ್ಣನ ಮದ್ಮೆ ಅವಡುಂದಂಡ ಒಂಜಿ ಪೆತ್ತ ಕಿದೆ ಸೇರುಡುಂದಂಡ ಒಂಜಿ ಎಡ್ಡೆ ಬಾಲೆಗೆ ಜನ್ಮ ಕೊರಡ್ಡ ಒಂಜಿ ಎಡ್ಡೆ ಇಲ್ಲನ್ನು ಕಟ್ಟೊಡುಂದಂಡ ಋಣಾನುಬಂಧ ಬೋಡಿಗೆ ಅಂಚೆ ಋಣಾನುಬಂಧ ಗೋಡಿದು ಬತ್ತು ಮದ್ಮೆ ನಡೆದು ಬೊಕ್ಕ ದಾದ ಮಾತ ಆ ಇಲ್ಲಡ ಆಪುಡು ಒಂದೇನು ಒಂಜಿ ವಿಶೇಷನು ಒರುಟು ಮುರಿದು ಕೊಟ್ರೆ ಬರವಿಲ್ಲರು ಎದುಕೊನ್ಗ ರಂಗಸ್ಪರ್ಶ ಕಲಾವಿದರು ಓ ಸೂರ್ಯ ನಿನಗೆ ನಮನ ಬಾರಯ್ಯ ಧರೆಗೆ ಅರುಣ ಓ ಸೂರ್ಯ ನಿನಗೆ ನಮನ ಬಾರಯ್ಯ ಧರೆಗೆ ಅರುಣ ಸರಿಸಯ್ಯ ಇರುಳ ತೆರೆಯ ಬೆಳಗಯ್ಯ ಮನದ ಮನೆಯ ಹಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಓ ಸೂರ್ಯ ನಿನಗೆ ನಮನ ಬಾರಯ್ಯ ಧರೆಗೆ ಅರುಣ ಹ್ಯಾಪಿ ಬರ್ತ್ಡೇ ಬಾಲೆ ಥ್ಯಾಂಕ್ಸ್ ಅಪ್ಪ ಥ್ಯಾಂಕ್ಸ್ ಅಮ್ಮ ಆಶೀರ್ವಾದ ಮಾಡ್ಲೆ ಬಲ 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 ಅಲ್ಲಕ್ಕೆ ಲಕ್ಕೆ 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 ಥ್ಯಾಂಕ್ ಯು ಸೋ ಮಚ್ ಅಮ್ಮ ಥ್ಯಾಂಕ್ ಯು ಕುರು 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 ಪ್ರೀತಿಯಲ್ಲಿ ಪ್ರತಿ ನಿಮಿಷ ಪ್ರತೀಕ್ಷೆಯ ಸ್ವಾರ್ಥದಲ್ಲಿ ಪ್ರತಿ ಕ್ಷಣವು ಪ್ರತೀಕ್ಷೆಯದ್ದು ಅಮ್ಮ ಇದೀಗ ಎರಡೆರಡು ಭಾವಗಳಿವೆ ಈ ಹೃದಯಕ್ಕೆ ಎರಡೆರಡು ಭೇದಗಳಿವೆ ದಾದಮ್ಮ ಒಂಚು ನಿಮಿಷ ದಾದೆ ಪಲ್ಲೆ ಉಂಟು ಚೂರು ಪಲ್ಲೆ ದಾದ ಅಂದು ಪ್ಲೀಸ್ ಮನುಜರ ಬಣ್ಣದ ವೇಷ ಟಂಟಡೆ ಥ್ಯಾಂಕ್ ಯು ಸೋ ಮಚ್ ಅಪ್ಪ ಲವ್ ಯು ಥ್ಯಾಂಕ್ ಯು ಅಮ್ಮ ಪಂಡ್ಲಕ್ಕ ನಿಖಲಿತ ದೂರ ಬಿದ್ದಾಡ್ದೀನಿ ಈ ನೀರಿನ ಬರ್ತಿಡೆ ಐತೆ ಎಂಕುಲ್ ದೇವಸ್ಥಾನ ಪೋದು ಬರ್ಪ ಆಂಜಣೆ ಅಲ್ಲ ಬರ್ಪೆ ಇರಿ ಇನಿ ಎಂಕ್ಲೊಂಡಿ ಬರ್ಪನ ಪೊಡ್ಚಿ ಈ ನೀರು ಇಲ್ಲಡೆ ಪೋಡು ಇರಗೊಂದು ಸರ್ಪ್ರೈಸ್ ಉಂಡು ಸರ್ಪ್ರೈಸೇ ದಾದಿ ಸರ್ಪ್ರೈಸು ಸರ್ಪ್ರೈಸ್ ನೇರ ಪನ್ಪೇರಾ ಎಂಚ ಪಪ್ಪ ಮೀನಿ ಬೇತೆ ಮದ್ಮೆ ಒಂದುಲ್ಲೇರಾ ನುಲಿಯೂ ತುಲಗೆ ಮದಿಮೆ ಅಂತ ಪನ್ನಾಗ ಬಾಲೆ ಆರು ಎನನ್ ಬಿಡ್ದು ಬೇತೆ ಮದಿಮೆ ಆವಡಿಗೆ ತುಕ ಬಾಲೆ ಒಂಜಿ ಮರತೆ ಮದ್ಮೆ ಅದ ಹೆಂಗ ಸಾಕಾತಂದು ನನಗೆ ಮದ್ಮೆ ಅಂಡ ದೇವರೇ ಗತಿ ಬಾಲೆ ಎನ್ನ ಮದ್ಮೆ ದೇಶ ಉಪ್ಪಾಡು ಇಂದ ಇನ್ನಿನ ಬರ್ತಡತ್ತ ನಿಕ್ಕೊಂಜಿ ಸರ್ಪ್ರೈಸ್ ಉಂಡು ಅವನನ್ನ ಒಂತೆ ಪಡ್ತೋಡು ಗೊತ್ತಾಪುಂಡು ಸರಿ ಆವು ನಿಖಿಲ್ ಅಮ್ಮ ನಿಖಿಲ್ ದೇವಸ್ಥಾನ ಬಿದ್ದಾಡಿ ಅಂತೆ ಒಂದು ಆದೆ ಒಂದು ಯಾವ ದೇವಸ್ಥಾನ ಶೋಕ್ ತೋಜೋಡತ್ತೇರು ತುಲೆ ಹಾ ಅಪ್ಪೆ ಮಗಲ್ನ ಸೋಗಲೆ ಇಂದ ಸೀರೆ ಐತ ಮಲ್ತಿನ ಸರಿಯ ಒಂದು ಯಾವು ಇಂದ ನಮ್ಮ ಪೋಪಿನಿ ದೇವಸ್ಥಾನಗು ತಿರ್ಗೆರತ್ತಿ
ಅವೆಂಕಲ ಗೊತ್ತುಂಡು ದೇವಸ್ಥಾನಗಂದು ಇರ್ನ ಈ ನಂಜಿ ಪುಂಜೋಲು ಉಂಡತ ಒಂಜಿ ಐತಾಯಿರ ಪಿದಾಟ ಮಂದಿ ಪೂರ ಪೂರ ಮರತು ಉಡ್ಪೀರ ಆವಪ್ಪ ನಂಜಿ ಬರ್ಬೇವಲ್ಲ ಅವ ಆವಮ್ಮ ಬಾಯ್ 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 ಜಾಗ್ರತೆ ಬಾಯ್ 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 ಹಲೋ ಥ್ಯಾಂಕ್ಸ್ ಈ ರೆಡೆಗೆ ಬರುಚಿ ಎರಡು ಬರುಚಿ ಬಂದತೆ ಎರಡು ಬರುಚಿ ಬಂದಿತ್ತ ಓ ಈರಾ ಎಸ್ ಯಾನೆ ರೋಶಿನಿ ಪ್ಲೀಸ್ ಏನನ್ ಮುಟ್ಟೋಡ್ಚಿ ಇಂಕ ವಿಷ್ಟ ಹಾಕುಚಿ ಆನ್ ರೋಶಿನಿ ಸಾರಿ ನಮ್ಮ ಮದ್ಮೆ ಆಯ್ಬೊಕ್ಕ ನಿನ್ನ ಸುರುತ ಬರ್ತಾರೆ ಅಂಚ ಕೊಂಚ ಗಿಫ್ಟ್ ಗಂದೆ ವಿಶ್ ಯು ಹ್ಯಾಪಿ ಬರ್ತ್ಡೇ ರೋಶಿನಿ ನಿಕ್ಕ ಸಾರಿ ಇಷ್ಟನಾ ಬಂಗಾರ ಇಷ್ಟನಾ ನಿಂಗೆ ಗೊತ್ತುಚ್ಚಿ ಇಂಕ ದಾಲ ಗಿಫ್ಟ್ ಕೊಡ್ಚಿ ದಾದ ರೋಶಿನಿ ನಮ್ಮ ಮದ್ಮೆ ಆಯ್ಬೊಕ್ಕ ನಿನ್ನ ಸುರುತ ಬರ್ತಾರೆ ಅಂಚ ದಾಲ ನಿಕ್ ಗಿಫ್ಟ್ ಏನ್ ಕೊರಡೆ ಯಾನ್ ದಾದಕೇಂಡಲ ಕೊರ್ಪಾರ ಯಾ ದಾದಕ್ಕೆ ನಿಕ್ ದಾದ ಬೋರ್ಡು ಬಂದು ರೋಶಿನಿ ಅವು ಗ್ಯಾರಂಟಿ ಅನ್ಕೊರ್ಪೆ ಅಂಚಾಂಡ ಇಂಕ ಡೈವರ್ಸ್ ಬೋರ್ಡು ಅವೇನ್ ಇರದ್ ಕೊರೆಗಾಪುಂಡ ದಾದ ರೋಶಿನಿ ದಾದ ಪಾತ್ರೊಂದುಲ್ಲ ಆರ್ ಯು ಜೋಕಿಂಗ್ ನೋ ಐ ಆಮ್ ನಾಟ್ ಜೋಕಿಂಗ್ ಐ ಆಮ್ ಸೀರಿಯಸ್ ರೋಶಿನಿ ಯಾನ ಅವೇ ದಾಯಿಂದ ಕೇಳೋದಿಲ್ಲ ರೋಶಿನಿ ಅವೇನ್ ಪಂಪುನ ಗತಿ ಇಂಕಿಚ್ಚಿ ಒತ್ತಾಯ ಮಂತ್ ಕೇಂಡ ಇರ್ ಒತ್ತ ಮಲ್ತ್ಕೇಂಡಲ ಹೆಂಗ್ ಪಂಡ್ರೆ ಆಪುಜಿ ರೋಶಿನಿ ಯಾನಿಕ ಕರಿಮಾನಿ ಕಟ್ಟಿನ ಕಂಡನಿ ಕರಿಮಣೆ ಕಟ್ಟಿನ ಅಂಡ ಐಕೆನ ಮನಸ್ಸು ಒಪ್ಪುಡ್ಚ ಅಣ್ಣಕಿ ಸಮಾಜ ಒಪ್ಪುವ ಸಮೋಜಗಿರೇನ ಕಣ್ಣನೆ ಅಂಡ ಎನ್ನ ಮನಸ್ಸು ಗತ್ತು ರೋಶಿನಿ ದಯನಿಕೆ ಯಾನ್ ಇಷ್ಟೇಜ್ಜ ಉಂದೆ ನೀರು ಇತ್ತತ್ತು ಮತ್ತೆ ದುಂಬುಗೆ ನೋಡುತ್ತಂಡು ಅವೇ ರೋಶಿನಿ ಯಾನಿತ್ತೆ ಏನೊಂದುಲ್ಲೆ ಯಾನ್ ದಾಯಿ ಇಷ್ಟ ಇಜ್ಜು ರೋಶಿನಿಗೆ ದಾಯ ಬಣ್ಣ ನಮ್ಮ ಮನಸ್ಸು ನೀರು ಇಜ್ಜರು ಎನ್ಮ ವರ್ಷದಿಂಚಿ ಯಾನ್ ಲವ್ ಮಲ್ತೊಂದಿತ್ತೀನಿ ರಾಕೇಶನು ಆಯನತ್ತಂದೆ ಬೇತೆ ಏನೆಲ್ಲ ಕಣ್ಣನೆ ಪಂದಿಂಗ್ ಕೊತ್ತೊಂದ್ರೆಗ ಆ ಒಂದಿಜ್ಜಿ ಹೆಂಗ್ ಇಷ್ಟ ಇಚ್ಚಿನಲ್ಲ ಎನ್ನ ಅಮ್ಮೆನ್ನ ಬಲವಂತ ಬೋಡೋದು ಯಾನಿರೇನ್ ಮದ್ನ ಓಡ ಆಂಡು సచ్చు దాద ముందు దాద నడుతుంది ములు బాలే ಎಂಕುಲು ನೀಕು ಸರ್ಪ್ರೈಸ್ ಕೊಡೋಣ ಏನಿದಿತ್ತ ಮಗ ಅಂಡ ಈ ಈತ ಮಲ್ಲ ಸರ್ಪ್ರೈಸ್ ಕೊಡ್ಪಂದು ಎಂಕುಲು ಏನಿದಿತ್ತ ಮಗ ಅಲೆ ದಾದ ಮಗ ಒಂದು ಪುರ ತುಲ ಮಗ ಈ ಎಂಕ್ಲಿನ ಮೋಕೆ ಮಲ್ಪುಲಕ ಮಲ್ತೀನಿ ಅವನ ಆಟಕ ಅದಪ್ಪು ಅಂಡ ಎಂಕುಲ್ ನನ್ನ ಮಗಲ್ಲಕ ಮೋಕೆ ಮಲ್ತಾತ ಅವನ ಆಟಕ ಹತ್ತುವಲ್ಲೆ
ಅವಿಕೆ ಎನಡಾಂಡಲ ಒಂಜಿ ಪಾತ್ರ ಪಂತೊಲಿತನತ್ತ ಮಗ ಇಜ್ಜಮ್ಮ ಯಾನ್ ನಿಕಳ್ಳ ಮಲ್ತೊಂದಿತ್ತಿ ನಾಟಕ ಅತ್ತು ಯಾಲ ನಿಕಳ್ಳ ಪನ್ನೋಡು ಪನ್ ಮಸ್ತ್ ಸರಿ ಪ್ರಯತ್ನ ಮಲ್ತೆ ಆಂಡ ನಿಕಲ್ ತೋಪ ಒಂದಿತ್ತಿನ ಮೋಕೆ ಹಿಂಗ್ ಪಣದಿ ಲೆಕ್ಕ ಕಟ್ಟು ಬಂಡಮ್ಮ ಯಾ ನಿಕಳ್ಳ ಪಂಡಿದ್ದು ನಿಕಲ ಮನಸ್ಸಗ್ಲ ಬೇನೆ ಕೊರಿಗೆ ಮನಸ್ಸು ಆಯ್ಜಮ್ಮ ಬಲೆ ಆಯ್ನ ಮತ್ತ ಅದು ಪೋಂಡು ಮಗ ನನ್ನ ದುಂಬುಗು ನಿಕಲು ಒರಿಯನೊರಿ ಅರ್ಥ ಮಲ್ತೊಂದು ಇಟ್ಟಿಡು ಪೋಲೇತ ಬಾಲೆ ಎಂಕ್ ರಾಕೇಶನ್ ಮರೆತದ್ದು ಬೇತೆಯರು ಇನ್ನೊಟ್ಟಿಗೆ ಸಂಸಾರ ಮಲ್ಪಾರ ಆಪುಜಿ ಹಾರಾಡೋ ಮೋಡವೆಂದು ರೆಕ್ಕೆಗಳ ಮುರಿದುಕೊಂಡು ನಿಂತಿದೆ ಮಂಕಾಗಿ ಸುಮ್ಮನೆ ತಂಗಾಳಿಯಂಗಳವುದಂಗಾಗಿ ಬೆವರಿರೋ ಸೂಚನೆ ಸಾಗರದ ಅಲೆಗೂದ ಅಣ್ಣ ನಮಸ್ಕಾರ ಅಕ್ಕ ಎಂಚೊಲ್ಲಾರು ಸೌಖ್ಯ ಆಯ್ತಾ ಯಾನೆ ಕಡೆ ಮಗಳಿಗೆ ಫೋನ್ ಬಂದಿತ್ತೆ ಆಂಡಾಲು ಬರೋಚ್ಚಿಂದು ಬಂಡಾಲು ಬರಂದೆ ಕುಳ್ಳಿರಾಪನ ಬಲ್ಲೆ ಎನ್ನ ಮಗಳ ಬರ್ತ್ಡೇ ಆತ ಇನಿ ಹ್ಯಾಪಿ ಬರ್ತ್ಡೇ ಬಾಲೆ ಬಾಲೆ ನಿಕ್ ಸಾರಿ ಪಂಡ ಮಸ್ತ್ ಇಷ್ಟತ ಅವೇನೇ ಪತ್ತೊಂಬ ಇದೆ ನಾ ಪತ್ತೊಂದು ಅಣ್ಣ ಇದು ಸಚ್ಚು ವೆಜ್ಜೇನಾ ಒಂದು ಮಗಳಿಗೆ ಸರ್ಪ್ರೈಸ್ ಕೊರ್ಕೊಂಡು ಬಂಡರು ಕುರಿಯರ ಹಾ ಸರ್ಪ್ರೈಸ್ ಎಂಕುಲು ಕೊರ್ಪಿನೇಡು ತುಂಬು ಹಾಲೆ ಎಂಕ್ಲೆ ಕೊರಿಯಲ್ ಅಣ್ಣ ದಾದಾನ ಅತ್ತೆ ಈರ್ನ ಮಗಳಿಗೆ ಮದುವೆ ತುಂಬ ಒಂಜಿ ಲವ್ ಉಂಡು ಬಂದು ಈರ್ಲ ಪಂಡಿಜರತ್ತೆ ತಪ್ಪು ಮಲ್ತಾರಣ್ಣ ಸತ್ಯನು ಪೂರ ಎಂಕಲ್ಡ ಹೆಂಗಾದಿಯದು ಇರು ಮಲ್ಲ ತಪ್ಪು ಮಲ್ತಾರು ತಪ್ಪು ಮಂತೆ ಎನ್ನ ಮಗಳನ್ನ ಭವಿಷ್ಯವು ಬಡದು ಏನ್ ತಪ್ಪು ಮಂತೆ ಎನ್ನ ಮಗಳು ಎಲ್ಲಿರ್ದು ಮಲ್ಲೆ ಮುಟ್ಟ ಅಲ್ಲಿ ದಾದ ಬೋಡು ಪಂಡದ ಆಸೆ ಮಂತೊಂತಲ್ಲ ಅವೇನು ಹಾಲು ಕೇಣಿರ್ದುಂಬು ಯಾನೆ ಕೊಂತು ಕೊರೊಂದಿತ್ತೆ ದಯಂದು ಪಂಡ ಹೆಂಗ ಅಲ್ಲ ಮಿತ್ತುಪ್ಪನ ಪ್ರೀತಿ ಆಲೆಗ್ಲ ಏನ ಮಿಸ್ತು ಮಸ್ತ್ ಮೋಕೆ ಅಪ್ಪ ಅಮ್ಮೆ ಜೋಕುಲ ಮಿತ್ತು ಮಸ್ತ್ ಭರವಸೆ ದಿಪ್ಪೇರು ಅಂಡ ಎನ್ನ ಮಗಳು ಆ ಭರವಸೆಲು ಸುಳ್ಳು ಮಂತಲ್ಲ ಎಲ್ಲ ಮದಿಮೆ ಇನಿ ರಾತ್ರಿ ಬತ್ತದು ಪಪ್ಪ ಯಾನ್ ಈ ಮದ್ಮೆ ಆಪುಜಿ ಯಾನ್ ಬೇತೋರ್ ಏನ ಲವ್ ಮಂತೊಂದು ಪಂಡಾಲು ಪಂಪಿನಕ್ಲೆಗೆ ಪಂಡು ದಾತಂಡು ಬಿನ್ನೇರ್ನಾಗ್ಲು ಬತ್ತು ದಾತಂಡು ದಾದ ಮನ್ಪೊಡಣ್ಣ ದಾದ ಮನ್ಪೊಡು ಈರಂಡಲ್ಲ ಪನ್ಲೆ ಮರ್ಯಾದಿದ ಪ್ರಶ್ನೆ ಬಲವಂತವಾದ್ದು ಯಾನ್ ಮದ್ನ ಮಲ್ಪಾಯ ದಯಪಂಡ ಮದ್ಮೆ ಐ ಬುಕ್ಕಂಡಲ್ಲ ಸರಿ ಅವಳು ಪಂಡದು ಅಣ್ಣ ಇನಿಕ್ ಒಂಜು ವರ್ಷ ಅವಂದು ಬತ್ತನಣ್ಣವ ಮದಿಮೆ ಅದು ಇನಿ ಮುಟ್ಟ ಅಲೆಂಗು ಕಾಲೆ ಮಂತೀಜಲು ಯಾನು ಇನಿ ಬರ್ಪುಂಡು ಎಲ್ಲ ಬರ್ಪುಂಡು ಕಾತೊಂದೇ ಇತ್ತೆ ಅಣ್ಣ
ಇನಿ ಅಲ್ಲ ಬರ್ತೀರಿ ತಾನ ಯಾನ್ ಅಲ್ಲಿಗೆ ವಿಶ್ ಮಲ್ಪೇರೆ ಬೇತೆಕಲ ಮೊಬೈಲ್ ಇದ್ದು ಕಾಲ್ ಮಲ್ಪಡಾನ್ರಿ ಅಕ್ಕ ಹಿರ್ ತಪ್ಪು ಮಲ್ತೆ ಅಂದ್ ಪಂಡರತ್ತೆ ದುಂಬುದ ಹಿರಿಯಕ್ಕಲು ಒಂಜಿ ಪಾತೆರ ಪಂತೇರು ಸಾರ ಸುಳ್ಳು ಪಂಡದು ಒಂಜಿ ಮದ್ಮ ಮಲ್ಪಲೇಂದು ಅಂಡ ಅಂಡ ಯಾನು ದೆಂಗಾದೀತಿನ ಒಂಜಿ ಸತ್ಯವನ್ನು ಪಂಡದು ಇಂಚ ಆಪುಂಡು ಪಂಡದು ಯಾನು ಎನ್ನದಿಜಿ ಬಾಲೆ ತುಲ ಆಯ್ನ ಪೂರ ಹಾದುಪೋಂಡು ಮದಿ ಮ್ಯಾನೇರ್ ಬುಕ್ಕ ಗಂಡನಿ ಬಿಡದಿ ಎಡ್ಡೆಡು ಬದುಕು ನಾವು ನಮ್ಮ ಧರ್ಮ ಜೋಕುಲ ಮನಸ್ಸಿನ ಅರ್ಥ ಮಲ್ಪಂದೆ ನಿಖಲಿಕಲ ಸ್ವಾರ್ಥಕ್ ಮದ್ಮೆ ಮನ್ಪರತ್ತ ಒಂದು ನಿಖಲ ಧರ್ಮನ ಬಾಲೆ ನಮಕ್ ದಿನೋಲ ಕನ ಕಟ್ಟುಂಡು ಮಗ ಅಂಡ ಅವು ಮಾತಲ್ಲ ನಮಕ್ ನೆನೆ ಪೊರಿಯೂಜಿ ಅಂಚನೆ ನಿನ್ನ ಬದುಕಡು ನಡತಿನಲ್ಲ ಒಂಚಿ ಕನ ಬಂದು ಮರತು ಬಿಡು ಬಾಲೆ ನನ್ನಂಡಲ ನಿಕ್ಕುಲು ಎಡ್ಡೆಡು ಪುಲಿ ಮಗ ತುಯನ ಅಕ್ಕುಲೆ ಪಡೊಂದುಲ್ಲೇರತ್ತ ಇಂಚಿನ ಮಾಮು ಮಾಮಿ ತಿಗದಿನ ನಿನ್ನ ಪುಣ್ಯ ಬಾಲೆ ಆಪುಜಿ ಪನೊಚ್ಚಿ ಒತೋನು ಇಜ್ಜಿ ಆಪುಜಿ ಇಂಕ್ ರಾಕೇಶ್ ದಿಕ್ಕು ನಿಜ ಗೊತ್ತುಜಿ ಅಣ್ಣ ಕೊಡೋರು ನೋಟಿಗೆ ಸಂಸಾರ ಮನ್ಪರೆ ಇಂಕ ಒಂದಿಜ್ಜಿ ತುಲ ಅಂಚತ್ತು ಅಣ್ಣ. ಜೋಕ್ಲೆಗೆ ಒಂಜಿ ಚಪ್ಪಲ್ ದೆಪ್ಪರೆ ಚಪ್ಪಲ್ ದಂಗಡಿ ಪೋಂಡ ಆ ಅಂಗಡಿ ಅಕ್ಲಿಗೆ ಇಷ್ಟ ಐಜಿಂಡ ನಮ್ಮ ಮಕ್ಕಳಿಗೆ ಇಷ್ಟವಾಯಿನ ಅಂಗಡಿ ಚಪ್ಪಲ್ ತಿತ್ತು ಕೊರ್ಪ ಅವೇ ಮದುವೆದ ವಿಷಯಡು ಚಪ್ಪಲ್ ಡ್ರೆಸ್ ಕೊರ್ಪಿನ ಪ್ರಾಮುಖ್ಯತೆ ನಮ್ಮ ಕೊರ್ಪುಜ ದುಂಬುಪುರ ನಮ್ಮ ನಮ್ಮ ಅಪ್ಪೆಮ್ಮೆ ತೋಜಾಯಿನ ಆಣ ಅತ್ತನ ಪೊಣ್ಣನು ಕಷ್ಟ ಅಂಡಲ ಇಷ್ಟ ಪಣದು ಪ್ರೀತಿಡು ಮದ್ಮೆ ಹೊಂದಿತ್ತ ಅಂಡೆ ತಂಚತ್ತು ಇಷ್ಟ ಅಂಡಲ ಬದುಕು ಕಷ್ಟ ಪಣದು ಸಂಸಾರಡು ಹೊಂದಾಣಿಕೆದ ಅಂತೆ ಡಯೋಸಾಪಿನ ವೇತೋ ಕೇಸುಲು ನಮ್ಮ ಕಣ್ಣೆದುರೇ ನಡ್ತೊಂದುಂಡು ಒಕ್ಕ ಇಷ್ಟನೇ ಇಜ್ಜಂದಿನ ಈ ಮದಿಮೆ ಏತಿ ದಿನ ಒರಿಯು ಬಲ್ಲೆ ಪಾತಿರ್ದು ಸರಿ ಮಲ್ಪಗ ಪಂಡ ಮೂಲು ಕೇನುನ ಸಿಟಿಡಿಜ್ಜಲ್ ದಾದ ಪಾತಿರುಂದುಲರಿ ದೇ ನಮ್ಮ ಮಾತ ಕುಲ್ದಲ್ಲಿಗೆ ಅರ್ಥ ಪುಲಕ ಪಂಡ ಹಾಲು ಒತ್ತುನಲ್ಲಿ ಸುನೀತಾ ನಿಕ್ಲೆಗೆ ನಮ್ಮ ಜೋಕುಲು ಕುಶಿಟುಪ್ಪುನ ಇಷ್ಟ ಉಂಡ ಇಜ್ಜ ಇರ್ನ ಮಗಲು ಏರೇನು ಇಷ್ಟ ಮಲ್ತದಲ್ಲ ಆಯ್ಗ ಮದ್ವೆ ಮಲ್ತು ಕೊರ್ಲಿ ಇಷ್ಟ ಇಜ್ಜಂದಿನ ಎನ್ನ ಮಗನ ಒಟ್ಟಿಗೆ ಸಂಸಾರ ಮಲ್ಪರ ಅಲೆ ಕಷ್ಟ ಒಂದುಂಟು ಆಲ್ ಏರೇನು ಇಷ್ಟ ಮಲ್ತದಲ್ಲ
ಈ ಇಂಕ್ಲೇನ್ ಬಿಡ್ತು ಪೋಪುನೆ ಮಗ. ಅಮ್ಮ ಬಾಲೆ ಇನ್ನಿರ್ನ ಬರ್ತಿಡತೆ ಇಂಕುಲ್ ದೇವಸ್ಥಾನ ಹೋದು ಇರ್ನ ಪೋದಾಡು ಪೂಜೆ ಕಟ್ಟಾದ ಬರ್ತಾ ದೇವಿರಿಗೆ ಗೆಡ್ಡೆ ಮಲ್ಪಾಡು ನನ್ನ ಅಂಡೆಲ್ಲ ಖುಷಿ ಉಟ್ಟುಪ್ಪಲೆ ಮಗ. ಇರು ಮಾತ್ರ ಈ ಇಲ್ಲಡ್ದು ಬಿದೇ ಪೋಂದುಲ್ಲಾರು ಈರೆ ಎಂಕ್ಲೆ ಕೊಡ್ತಿನ ಮೋಕೆ ಇಂಕುಲು ಈರೇ ಕೊಡ್ತಿನ ಮೋಕೆ ಅವು ಏಪಲ್ಲ ಈ ಇಲ್ಲ ಕಡத்து ಪೋಪುಜಿ ಮಗ. ಮನಸ್ಸಿಗೆ ಬಂತು ಬಿಟ್ಟು ಹೋಗೋಕೆ ಕಾರಣ ಹೇಳುವೆಯಾ ಒಬ್ಬನ್ನೇ ಬಿಟ್ಟು ಒಬ್ಬಳೆ ಹೋಗೋಕೆ ಒಪ್ಪಿಗೆ ಕೇಳಿದೆಯಾ ಪಾಪಿ ನಾನು ಪುಣ್ಯ ನೀನು ದೇವರ ಗುಡಿಯ ದೀಪವು. ಸಚ್ಚು ಈ ರೈಸ್ ಎಂಬೆ ಏತು ಪುರ್ಲುದ ಪೊಣ್ಣುಂಬೆ ಒಯ್ಕಲ ನಮ್ಮ ಯೋಗ ಮಂತದ ಬೋಡುಂಬೆ. ಜೀವ ಕೇಳ್ತೈತೆ ಜೊತೆ ಯಾರು ಅಂತೈತೆ ಮುತ್ತೈದೆ ಹಣೆ ಮೇಲೆ. ಅಮ್ಮ ಎನ್ನ ಲೈಫು ಜೋಕರ್ ಲೆಕ್ಕ ಆಡತ್ತಮ್ಮ. ಪಾಪಿ ನಾನು ಪುಣ್ಯ ನೀನು ದೇವರ ಗುಡಿಯ. ಸಚ್ಚು ನಿಕ್ಕಾಡಲ್ಲ ಎಂಕಲ್ಟ ಪನೋಲಿತ್ತನತ್ತ ಮಗ ಈಲ ಪೂರ ವಿಷಯ ಮುಚ್ಚಿದೀಯತ್ತ. ಹೊರಟಾಡು ನನ್ನಗೆ ಕಣ್ಣೀರ ಅಕ್ಷತೆಯೊಂದೇ ಅರ್ಪಣೆ. ಅಲೆಯೇ ಬರದ ಕಡಲು ನಾವು ಸಿರೇರದ ಒಡಲು ನೀನಿಲ್ಲದೆ ಬದುಕೆಲ್ಲಿದೆ ಎದೆ ಭಾರವಾಗಿದೆ. ಅಮ್ಮ ಅಮ್ಮ ಮತ್ತೆ ಸುರುತ್ತ ರಾತ್ರಿ ಅದೇನು ಮಸ್ತ್ ಯಾವ್ಯಾಡು ಮಲ್ತೊಂದಿತ್ತಲ್ಲ ಅಮ್ಮ ಯಾರು ಮಲ್ಲೆಜ್ಜಿ ಇಲ್ಲಿಗೆ ಸುರು ಬರ್ತೀನತ್ತ ಹೊರ ಇಲ್ಲಡೆ ಅಡ್ಜಸ್ಟ್ ಆಯ್ರ ಬಂಗ ಹಾಕೊಂಡಿದ್ದೀನಿ ಅಮ್ಮ. ಯಾರು ಹೊರಿಂದ ಬತ್ತಿ ಬೊಕ್ಕಾಂಡಲ್ಲ ಸರಿಯಾ ಬಂದಿನಿ ಅಮ್ಮ. ಅಡ ಹಿಂಚಾಬಿಡ್ದು ಎನ್ನಿದ್ದಿದ್ದಾನಮ್ಮ ಯಾರು. ಅಮ್ಮ ಮತ್ಮೇಲೆ ತುಂಬು ಈರಿ ಬಾಲೆ ನಿಕ್ಕಿ ಪೊಣ್ಣು ಇಷ್ಟ ನಂದಿಕೆಂದಾರಮ್ಮ ಹಿಂಕೀರಿ ಅಡೆ ಇರಿ ಅಲ್ಡಕ್ಕೆ ಇಂಜಾರಮ್ಮ ಇರಿ ಅದಕ್ಕೆ ಯಾರು ಇಷ್ಟನ ಅಂದು ಅಮ್ಮ ಅಪ್ಪ ಇನ್ನು ಏನೋ ರೋಷಿನ ಬರ್ತದೆ ಎಲ್ಲರೂ ಗಿಫ್ಟ್ ಕಂತೆ ಗಿಫ್ಟ್ ಒಬ್ಬ ಗಿಫ್ಟ್
ಯಾನ್ ಮದ್ಮೇಡ್ ದುಂಬು ಏನೆಲ್ಲ ಲವ್ ಮಲ್ತಿಚ್ಚಿ ಮದ್ಮೆ ಬೊಕ್ಕ ಎನ್ನ ಪೊಡಿತೀನಿ ಲವ್ ಮಾಡ್ಬಿಡ್ತೀನಿ ಅಮ್ಮ. ಒಪ್ಪಿಗೆ ಕ್ಷಮೆ ನಾನು ಕೇಳುವೆ ಇನ್ನೆಲ್ಲ ಜನ್ಮಕ್ಕೂ ಸಚ್ಚು ಯಾಂದೆತ್ತಿನ ತೀರ್ಮಾನಗೂ ಈ ಒಪ್ಪೋನ ಇಜ್ಜಂದು ಹೆಂಗೆ ಗೊತ್ತಜಿ ಮಗ ಅಂಡ ಅಲ್ಲಿ ಮೂಲೆ ಇತ್ತಲ್ಡ ಅಲೆನ ನಿನ್ನ ಬೊಕ್ಕ ಆಯನ ಮೂಜಿ ಜನತ ಬದುಕಲ ಸೂತ್ರದಾಂತಿನ ಗಾಳಿಪಟ ಆಪಿ ನಿರ್ದಿ ಅಲ್ಲಿ ಏರಿಗೆ ಮನಸ್ಸು ಕೊಡ್ತಲ್ಲ ಆಯನೊಟ್ಟಿಗೆ ಖುಷಿಟ್ಟು ಪಡು ಮಗ ಅಲೆ ನಿಕ್ಕಿ ಎಂಕುಲುಲ್ಲ ಮಗ. ಮುಚ್ಚಿಬಿಡು ಮನಸ್ಸಿನ ಕದವನ್ನು ಬೇಗ ಹೊರಗೆ ಉಳಿಯಲಿ ಎಲ್ಲ ಜಗವೇ ಸೋತು. ಮುಚ್ಚಿಬಿಡು ಮನಸ್ಸಿನ ಕದವನ್ನು ಬೇಗ ಹೊರಗೆ ಉಳಿಯಲಿ ಎಲ್ಲ ಜಗವೇ ಸೋತು. ಬಿಚ್ಚಿಬಿಡು ಬಚ್ಚಿಟ್ಟ ಮಾತೆಲ್ಲವೊಮ್ಮೆ ಬಿಚ್ಚಿಬಿಡು ಬಚ್ಚಿಟ್ಟ ಮಾತೆಲ್ಲವೊಮ್ಮೆ. ರಂಗಸ್ಪರ್ಶ ಕಲಾವಿದರು ಕುಡೊಂಜಿ ಅದ್ಭುತమైన ಅಭಿನ ಪರಿ ಖುಷಿ ಕೊರ್ನಂಚಿತ್ತಿನ ಅಭಿನ ಅಂದು ನಡಂಜಿ ತಾಟಿ ಬರೋಲಿ ಬಹುಶಃ ಇನ್ನ ಪ್ರತಿಯೊಂಜಿ ಪೊಣ್ಣುಲ ಎಂಕ್ಲೊಂಜಿ ಇಂಚಿತ నేను ಮಾಮಿ ತಮ್ಮಲೆ ತಿಕ್ಕಂಡಾತು ಕಣ್ಣನೆ ತಿಕ್ಕಂಡಾತು ಎನ್ವೇರದ ನಂಗೆ ಗೊತ್ತುಜಿ ಖುಷಿ ಅಣ್ಣ ನೆಚ್ಚದಲ್ಲ ಪಾತೆರೆ ಪೊಪ್ಪುಜಿ ಒಂಜಿ ಸೂಕ್ಷ್ಮ ತುಯಿನಿ ಪಿದೈ ದೇಶದ ಬರ್ಪಿನೇನು ಬರೀ ಪೊರ್ಲುಡು ಮಲ್ದಾರೆ ಒಂಜಿ ಬ್ಯಾಗ್ ಇಡ್ಲ ವಿಮಾನಡಲ್ಲ ಎಲ್ಪ ಪಾಡುವಾರ ಏರ್ಪೋರ್ಟ್ ಆ ಟ್ಯಾಗ್ಲ ದೀತಾರೆ ಖುಷಿ ಅಂಡಿ ತುಕ ತೀರ್ಪುಗೇನು ಡಾಕ್ಟರ್ ಶುರು ಮಾಡ್ತಾರೆ. ನಮಸ್ಕಾರ. ನಮಸ್ಕಾರ. ಮುರನ್ನ ಲಾಯ್ಕ್ ಆತನು ನಿಕ್ಲ ಭಾರಿ ಶೋಕ ಆತನು ಮುರನ್ನ ಇನಿ ನಮ್ಮ ವಿನ್ಯಾಸ ಪತ್ತಿನ ಪ್ರತಿಯೊಂದು ಕಲಾವಿದರನ್ನ ಒಂದು ನೀಟ್ ಅಭಿನಯ ಅವು ಭಾರಿ ಇಷ್ಟ ನಂಗೆ ಮಾತೇನಲ್ಲ ಲೆಕ್ಕಾಚಾರಡು ಒಂದು ಚೂರ್ಲ ಹೆಚ್ಚು ಕಮ್ಮಿ ಆವಂದೆ ನೈಜತೆಗೆ ಕೈತಲ್ಲ ಅದು ಮಾತೆರ್ಲ ಭಾರಿ ಶೋಕು ಅಭಿನಯ ಮಲ್ದಾರೆ ನಾಯಕಿ ಅಂಚನೆ ನಮ್ಮ ಯಾದವಣ್ಣೆ ಬಕ್ಕ ಸುನೀತಕ್ಕ ಅಕ್ಲ ಮುಕ್ಲಂದತ್ತು ಮಾತೆರ್ಲ ಅಕ್ಲೆಗೆ ತಿಕ್ಕದಿನ ಅವಕಾಶವೂ ಭಾರಿ ಶೋಕು ಮಲ್ದೇರು ಬಟ್ ಹೆಂಗೆ ಇನ್ನೊಂದು ಅನಿಸಿಕೆ ದಾದಾಣ ಬಂದಾಗ ಅವು ನಮ್ಮ ಹೀರೋನು ಒಂಚೂರು ಸಾದಿರಬಾರ್ದು ಪೈಲೆ ಕಾಂಡು ಒಂಚೂರು ದಾದಾಲ ಒಂಜಿ ಕಂಕ್ಲೂಷನ್ ಕೊರಿಯರ್ ನಿಕ್ಲ ಪ್ರಯತ್ನ ಮಲ್ದವ್ರನ್ನ ಕೂಡ ಒಂಚೂರು ವೆಯ್ಟ್ ಬೈದು ಪೊಣ್ಣು ಒಂಜಿ ರಾಂಗ್ ಪರ್ಸನ್ ಲವ್ ಮಲ್ತದು ಅವಳು ದಾದಾಲ ಒಂಜಿ ಬೇತೆ ರೀತಿ ತೋಚ್ಪಾದು ಅಲೆಗೆ ಮನವರಿಕೆ ಮಲ್ತದು ಸಪ್ತಪದಿ ದೊಂಕಿ ಬಕ್ಕ ಏರ್ಲ ಅವಡ ಅವೆಯನ್ನು ಕಂಡನಿ ಬಂದು ಬರ್ಪಿನಂಚಿನ ಒಂಜಿ ಸಾದಿ ತೋಚ್ಪಾದವ್ರನ್ನ ಕೂಡ ಒಂಜಿ ವೆಯ್ಟ್ ಬೈದು ಇತ್ತೆ ನಮ್ಮ ಹುಡುಗಿ ಸಾದಿರಲಿಲ್ಲ ಅದು ಅಲ್ಪಣ್ಣಮ್ಮ ನಮ್ಮ ಏರಿಯನ್ ನಾಡೊಂದು ಓಪಿನಿ ಬಲ್ಲೆಗೆ ಟೋಟಲ್ ಎಡ್ಡೆ ಆತನು ಮಾತಾ ಶೋಕ ಆತನು ಬಟ್ ರಂಗವಿನ್ಯಾಸ ಭಾರಿ ಶೋಕ ಆತನು ಭಾರಿ ನೀಟ್ ಇತ್ತನು ಕ್ಲೀನ್ ಇತ್ತನು ಪ್ರತಿಯೊಂಜಿಲ ಸಂಸ್ಕಾರ ಚಪ್ಪಲ್ ಇದು ಬರ್ಪುನ ಪ್ರತಿಯೊಂಜಿ ನಿರ್ದೇಶನ ಲಾಯ್ಕ್ ಇತ್ತನು ಎಡ್ಡೆ ಇತ್ತನು ಅಭಿನಯ ಲಾಯ್ಕ್ ಇತ್ತನು ಮುರಾಣಿ ಇಂಕ ಮಸ್ತ್ ಖುಷಿ ಆದಿತ್ತನು ಇಲ್ಲ ಖುಷಿ ಆನ್ ಗುಡ್ ಲಕ್ ಸಲ್ಮೇಲು ಸ್ಕ್ರಿಪ್ಟ್ ಇರು ಮಲ್ತೀನಿ ಸ್ಕ್ರಿಪ್ಟ್ ಸಚಿನ್ ಪದ್ಯ ಹೋಯ್ತವು ಇತ್ತೆ ಇಂಚಿನ ಎಂಕೆಂಚಿನ ಅಣಗೊತ್ತಂಡೆ ಪದ್ಯಕ್ಕೆ ಸ್ಕ್ರಿಪ್ಟ್ ಮಲ್ತಿಲಾಗ ಆತನು ಭಾರಿ ಸಿಂಕ್ ಅವಂತನು ಪೂರ ಸನ್ನಿವೇಶಗ್ಲಾಕ ಪದ್ಯಗೋಸ್ಕರ ಸ್ಕ್ರಿಪ್ಟ್ ಮಲ್ತಿಲಾಗ ಆತನು ಆ ಪದ್ಯ ಲಿರಿಕ್ಸ್ ಪೂರ ಬರ್ಪುಂಡು ಅವು ಪೂರ ಕರೆಕ್ಟ್ ಕೈಕ್ ಟ್ಯಾಲಿ ಹಾಕೊಂಡು ಸಿಂಕ್ ಭಾರಿ ಪರ್ಫೆಕ್ಟ್ ಸಿಂಕ್ ಉಂಡು ಅಣ್ಣ ಅಂಚಾಯರ ಬಲ್ಲಿ ಅರ್ಥಾಡೆ ಅವೇ ಆ್ಯಕ್ಟಿಂಗ್ ಪೂರ ಎಡ್ಡೆ ಮಲ್ತಾರೆ ಬಟ್ ಐಕ್ ಎಂಡ್ ದಾದಾಣ್ಲ ಎಂಡ್ ಕೊರೋಡು ಐಕ್ ಎಂಡ್ ದಾದಾಣ್ಲ ಕೊರೋಡು ಸಚಿನ್ ದಾದಾಣ್ಲ ಒಂಜಿ ಮೆಸೇಜ್ ಉಪ್ಪೋಡು ಇಂಚಿನಾಣ್ಲ ಉಪ್ಪೋಡು ಒಂದು ಖಾಲಿ ಒನ್ ಲೈನ್ ಈತೆ ಪಂಡು ಮದ್ಮೆ ಆತಂಡು ಅಲ್ಲಿಗೆ ಬೇತಾಣನೊಡಿಗೆ ಇಷ್ಟ ಉಂಡು ಅಲ್ಪಯಲ್ ಈತೆ ಒಬ್ಬುಂಡ ಬೇತ ದಾಲ ಐಟು ತಿಕ್ಕೊಂದು ಜೂಲೈ ದಾಲ ತಿಕ್ಕಿಜೆ ಎಡ್ಡ ಮಲ್ತಾರೆ ಪೂರೆಲ್ಲ ಆರು ಮಾತ್ರ ಪಿಲಿಕೂರು ಮಾತ್ರ ಒಂಚೂರು ಡೈಲಾಗ್ ಒಂಚೂರು ನನ್ಲ ಇತ್ತದ ನೆಕ್ ಬರೋಡು ಓಲ್ಡ್ ಪ್ಯಾಟರ್ನ್ದು ಚೇಂಜ್ ಮಲ್ಪುಲ್ಲ ಒಂಚೂರು ಟೋನ್ ಚೇಂಜ್ ಮಲ್ಪುಲ್ಲ ಅವನು ಬಕ್ಕ ಪೂರನೆಲ್ಲ ನೈಜತೆ ಉಂಡು ಇರ್ನೆಟ್ ಒಂಚೂರು ತೋಜುಂಡು ಒಂಚೂರು ವಾಯ್ಸ್ ಎಡ್ಡೆ ಉಂಡು ಇರ್ನ ಪರ್ಸನಾಲಿಟಿ ಉಂಡು ಪೂರ ಉಂಡು ಒಂಚೂರು ಚೇಂಜ್ ಮಲ್ಪುಲೆ ನೆಕ್ಸ್ಟ್ ಬಂದಾಗ ಒಂಜಿ ಐಕೊಂಜಿ ಕೊಡಿ ಎತ್ತ ಅವನು ಸಚಿನ್ ಪದ್ಯಗೂ ಸ್ಕ್ರಿಪ್ಟ್ ಮಲ್ಪೋಚಿ ಸ್ಕ್ರಿಪ್ಟಿಗೆ ಪದ್ಯ ಮಲ್ಪುಲೆ ಅವೇ ಹಾಂ ಆ ಪದ್ಯ ಫೇವ್ರೇಟ್ ಇರ್ ನಾವು ಹೋಯ್ತಾವು
ಕಾಟೇರ ಕಾಟೇರದನ ಹಾಂ ಇಲ್ಲ ದರ್ಶನೇ ಓಕೆ ಆಡ ಆಯ್ತಾ ಪೂರ ಆ ಸನ್ನಿವೇಶಕ್ಕೆ ತಕ್ಕ ಲಿರಿಕ್ಸ್ ಬರೋದುಂಡು ಪೂರ ಐಕ ಬ್ಲಾಕ್ ಮಾಡ್ತದೆ ಪೂರ ಕರೆಕ್ಟ್ ಸಾಂಗಿಗೆ ಸ್ಕ್ರಿಪ್ಟ್ ಮಾಡ್ತಿಲ್ಲ ಆತನ ಸ್ಕ್ರಿಪ್ಟಿಗೆ ಸಾಂಗ್ ಮಾಡ್ತಾನೆ ಏದಿನ ತಾಗದನ ಅವ ದರ್ಶನ ತಾಗದಿರಿ ಯಾ ತಾಗದಿಜಿ ದರ್ಶನ್ ಫ್ಯಾನ್ ಡಿ ಬಾಸ್ ನಿಜಪ್ಪ ನಿಜ ಓಕೆ ಗುಡ್ ಲಕ್ ನೆಕ್ಸ್ಟ್ ಮಲ್ಪನಾಗ ಈಗ ಎಂಡ್ ಒಂಜಿ ಬೋರ್ಡುದು ಅದಣ್ಣ ದಾಲ ಪನೊಂದಿಜ್ಜಿ ಸ್ಕ್ರಿಪ್ಟ್ ಆ್ಯಕ್ಟಿಂಗ್ ಎಡ್ಡೆ ಮಲ್ತಾರೆ ಪೂರ ಪರ್ಫೆಕ್ಟ್ ಉಂಡು ಆ್ಯಕ್ಟಿಂಗ್ ಆಂಡ ಡೈಲಾಗ್ ಕೊಡ್ತೀನಿ ಪೂರ ಶೋಕೊಂಡು ಬ್ಯಾಕ್ಗ್ರೌಂಡ್ ಎಡ್ಡೆ ಇತ್ತಂಡು ಪೂರ ಇದನ್ನು ಪದ್ಯ ಎಡ್ಡೆ ಇತ್ತಂಡು ಕಾಟೇರದಂದು ಗೊತ್ತಿತ್ತೀಜಿ ಓಕೆ ಪದ್ಯಕ್ಕೆ ಸ್ಕ್ರಿಪ್ಟ್ ಮಲ್ಪೋಚೇವಲ್ಲ ಸ್ಕ್ರಿಪ್ಟಿಗೆ ಪದ್ಯ ಮಲ್ಪಲೆ ಅವೇ ತುಳುಟ್ಟು ಮಲ್ಪಲೆ ಪದ್ಯ ಗುಡ್ ಲಕ್ ಸೋಲ್ಮೇಲೆ ವಿಜಯಣ್ಣಗೆ ತೀರ್ಪು ಬಾರಿ ಪೊರ್ಲುಡು ಕೊಡ್ತಾರೆ 2 ಜನ ಪುಗಾರ್ತದ ತೀರ್ಪುಗಾರರು ಸಾಧಕ ತೀರ್ಪುಗಾರರು ಅಕಲಿಗೆ ವಿಶೇಷವನ್ನು ಸೋಲ್ಮೇಲೆ ಸಂದ ಒಂದಲ್ಲ ಅಂಚನೆ ನಿಕಲಿಗೆ ಅಭಿನಮಲ್ದಿನ ಮಾತ ಕಲಾವಿದರಿಗಳು ಸೋಲ್ಮೇಲು ಇಕಲ್ಲ ಕೂಟದ ಪಿರೋಡ್ ಬೆಂತಿನ ಅಕಲಿಗಳು ಸೋಲ್ಮೇಲೆ ಬಂದು ಪನೊಂದು ಅಲ್ಪ 10,000 ಮಾನಾದಿಗೆ ದಪ್ಪ ನಾವು ಗೌರವಧನ ಕೊರೊಂದಲ್ಲ ಅವನ್ನ ಸ್ವೀಕಾರ ಮಲ್ಪಲೆ ಬಂದು ಪನೊಂದು ನಮ್ಮ ಪ್ರಾಯೋಜಕತ್ವ ವಹಿಸಿದ ಮಾತೆರೆಗಳ ಒಂಜೇ ಪಾತ್ರೆಡು ಸೋಲ್ಮೇಲೆ ಸಂದಾದಿ ತೆಗೆದಾಗಪ್ಪ ಸೋಲ್ಮೇಲೆ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗೆ ಬಲದಿಂಜಾದಿರು ನಿಪಾನ್ ಪೇಂಟ್ಸ್ ರೋಹನ್ ಕಾರ್ಪೊರೇಷನ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಲೇಸಿಗೆ ಮರ್ಗಿಲ್ದ ಸಾಕಾರ